ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ ಮಾತಾಡ್ ಸುರುತು ಎನ್ನ ಚಾನಲ್ಗೆ ಪಸಾದ್ ಸಬ್ಸ್ಕ್ರೈಬ್ ಮಂದಿನಾಗಲೇ ವೆಲ್ಕಮ್ ಟು ದಿ ಫ್ಯಾಮಿಲಿ ಆಫ್ ವಿನಾಯ ಫುಡ್ ಎಕ್ಸ್ಪ್ರೆಸ್ इंचेने निगुल सपोर्ट करोन दिप्ले और इंचेने ना वीडियो गो लाइक मन प्ले यंक मस्त मोटिवेशन तिक्को निगोना लाइक और थैंक यू एना चैनल गे सब्सक्राइब मंतिने एक मातेरेगला वीडियो स्टार्ट ಮಾಡ್ಪಡ್ದು ಮಾತೆಗಳ ಒಂಜಿ ರಿಕ್ವೆಸ್ಟ್ ಪ್ಲೀಸ್ ವಿಡಿಯೋ ತೂದ ಯಾವಾಗ ಲೈಕ್ ಮನ್ಪ್ಲೆ ಏ ತಾಪುಂಡಾತ್ ನಿಗೋನ ಫ್ರೆಂಡ್ಸ್ ಫ್ಯಾಮಿಲಿ ನೋಡ್ ಶೇರ್ ಮನ್ಪ್ಲೆ ಅಗುಲ್ಲ ರೆಸಿಪಿ ತೂವೋಡ್ ಅವ್ರು ಇಲ್ಲ ಟ್ರೈ ಮನ್ಪಡು ಶೇರ್ ಮಂತಿನ ಇಟ್ಟು ಒಂಜಿ ಇಂಟರಾಕ್ಷನ್ ಸ್ಟಾರ್ಟ್ ಆಪುಂಡು ಸೊ ಪ್ಲೀಸ್ ರಿಕ್ವೆಸ್ಟ್ ಮಂತಂದುಲ್ಲ ಏ ತಾಪುಂಡಾತ್ ಫ್ರೆಂಡ್ಸ್ ಫ್ಯಾಮಿಲಿ ನೋಡ್ ಶೇರ್ ಮನ್ಪ್ಲೆ ಸೊ ಬಲೆ ಇನಿತ ರೆಸಿಪಿ ತೂವಂಗ ಇನಿ ಯಾನ್ ಮಂತಂದುಲ್ಲ ಗೋಲಿ ಬಜೆ ಮ್ಯಾಂಗ್ಳೂರಿಯನ್ ಸ್ಟೈಲ್ ಮಸ್ತ್ ಈಸಿ ರೆಸಿಪಿ ಉಂಡು आयना सिंपल रीतिन मनपरे प्रयत्न मंदे इनिता रेसिपी सो भले इनिता रेसिपी स्टार्ट मनपुग और तूगा गोली बजे मनपुनंचा गोली बजे मनपरे नमक सामग्री तूवनगा ईनेना बोर्ड मूल्य ಒಂಜಿ ಕಪ್ಪದ ಮೈದಾ ಗೆತ್ತೊಂದೆ ಅಂಚನೆ ಮೂಲ ನಮಕ್ ಒಂತೆ ಮುಂಚಿ ಬೋರ್ಡ್ ಅವಲ ಫೈನಲಿ ಚಾಪ್ ಮನ್ ಗೆತ್ತೊಂದ ಒಂತೆ ಬೆವರೆ ತಪ್ಪು ಗೆತ್ತೊಂದೆ ಯಾನ್ ಅವಲ ಕಟ್ ಮನ್ ಗೆತ್ತೊಂದೆ ಒಂತೆ ಬೋರ್ಡ್ सोडा पाड़ने अವು लाइक फ्लपी आपुंडु और सॉफ्ट आपुंडु अंचने मूल वंते जीरा बोर्डु वंते उप्पु रुचि प्रकार अंचने नमक वंते सक्करेदलागते उंडु मूल्यान ಒಂಜಿ ಕಪ್ಪದ ದೈ ಗೆತ್ತೊಂದೆ ಫ್ರೆಶ್ ದೈ ಅಂಚನೆ ಒಂಚೂರು ಯಾನ್ ಕೊತ್ತಂಬರಿಲ ಫೈನಲಿ ಚಾಪ್ ಮಂದ್ ರೆಡಿ ಮಂದ್ ಗೆತ್ತೊಂದೆ ಸಕ್ಕರೆ ಪಾಡ್ನೆ ಇಟ್ಟು ನಮ್ಮನ ಗೋಲಿ ಬಜೆ ತೀಪನೆ ಇಪ್ಪುಂಡು और ಸಕ್ಕರೆ ಬಕ ಉಪ್ಪುದ ಕಾಂಬಿನೇಷನ್ ಮಸ್ತ್ ಟೇಸ್ಟಿ ಆಪುಂಡು ಸೊ ಬಲೆ ಇನಿತ ಗೋಲಿ ಬಜೆ ಸ್ಟಾರ್ಟ್ ಮನ್ಪುಗ और ತೂಕೈಕ್ ಮನ್ಪುನಂಚ यान मूल ಒಂಜಿ ಮಿಕ್ಸಿಂಗ್ ಬೌಲ್ ಗೆತ್ತೊಂದೆ ಇತ್ತೆ ನೆತ್ತೊಲೆ ನಮ್ಮ ಒಂಜಿ ಕಪ್ಪದ ಮೈದಾ ಗೆದ್ದೀತಿನ ಅವು ಪಾಡ್ಬುಡ್ಕ ಐಕಿತ್ತೆ ಪಾಡ್ಬುಡ್ಕ ಬೆವರೆ ತಪ್ಪು ಗೆದ್ದೀತಿನ ಇತ್ತೆ ಪಾಡ್ಬುಡ್ಲೆ ಮುಂಚಿ ಫೈನಲಿ ಚಾಪ್ ಮಂದೀತಿನ ಇತ್ತೆ ಆ್ಯಡ್ ಮನ್ಪ್ಲೆ ಜೀರಾ ಐಕೆ ಆ್ಯಡ್ ಮಂತು ಬುಡ್ಕ ಕೊತ್ತಂಬರಿ ತಪ್ಪುಲ ಒಂತೆ ಇತ್ತೆ ಉಪ್ಪು ಆ್ಯಡ್ ಮನ್ಪ್ಲೆ ಹೆಚ್ಚು ಉಪ್ಪು ಪಾಡೋಡ್ಚಿದಾಗ ತೀಪೆ ಬಕ ಉಪ್ಪುದ ರೆಡ್ ಐತಲ್ಲ ನಮ್ಮ ಕಾಂಬಿನೇಷನ್ ಬೋರ್ಡ್ ಒಂತೆ ಉಪ್ಪು ಪಾಡ್ಲೆ ಅಂಚಿನತ್ತೆ ಒಂತೆ ಆ್ಯಡ್ ಮಂತ್ ಬುಡ್ಕ ಬೇಕಿಂಗ್ ಸೋಡಾ ಚೂರು ನನ್ನ ಸಕ್ಕರೆ ಆ್ಯಡ್ ಮಂತ್ ಬಿಡ್ಲೆ ಇರೇಕ್ ತೀಪೆ ಇಷ್ಟ ಉಂಡಡೆ ಸಕ್ಕರೆ ಜಾಸ್ತಿ ಪಾಡ್ಲೆ ತೀಪೆ ಕಮ್ಮಿ ಇಷ್ಟ ಮನ್ಪಡ ಸಕ್ಕರೆ ಒಂತೆ ಕಮ್ಮಿ ಆ್ಯಡ್ ಮನ್ಪ್ಲೆ ನರ ನೆಕ್ ಪೂರೆ ಇಕ್ಲ ಲಾಯ್ಕಡ್ ಕಲ್ಲದ್ ಗೆತ್ತೊನ್ಲೆ ನಮ್ಮ ಪೂರಲೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದಿನ ಲಾಯ್ಕಡ್ ಮೈದಾ ದೊಟ್ಟು ಮಿಕ್ಸ್ ಆವನಾಡ್ ಸೊ ನೆಕ್ ಲಾಯ್ಕಡ್ ಒಂಜಿ ಮಿಕ್ಸ್ ಕೊರ್ದು ನೆಕ್ ಪೂರೆ ಇಕ್ಲ ಲಾಯ್ಕಡ್ ಕಲ್ಲದ್ ಗೆತ್ತೊನ್ಲೆ ಮೆಲ್ಲ ಮೆಲ್ಲ ಒಂಜಿ ಲೈಕ್ ಮಿಕ್ಸ್ ಮಂತಾಯ್ಬೇಕ ನನ್ನ ನೆತ್ತೊಲ ಆ್ಯಡ್ ಮಂತ್ ಬುಡ್ಕ ನಮ್ಮ ಗೆದ್ದಿತಿನ ದೈ तो मूल वरने यान पूरला दही ऐड मंतोंदिज्जि तो मूल यान सुरुटो ಒಂತೆ ದही ऐड मंतद नेक मिक्स मंत गेतोन बक्काದ वरिना ಕೂಡ यान ऐड मनफे सो मूल यान 3 चमच दही पाड बुडिया सुरुटो नाना नेक पूरेक्ला लायकड ಕೂಡ कलत गेतोनले नेक पूरेक्ला लायक नाना मिक्स मंतोनले ध्यान दिले नेक नमक नीर बिल्कुल भी ऐड मन पर इज्जि उनवंतेला गट्टी आंड नम नेत्तोला नॉन्ते दही ऐड मनपुग द गोली बजेद जो कांबिनेशन इಪ್ಪುಂತೆ ಅವು ಒಂತೆ ತೀಪೆ ಒಂತೆ ಪುಳಿ ಲೆಪ್ಪುಂಡು ನನ್ನ ನೆತ್ತೊಲ ನಮ್ಮನ ಗೆದ್ದಿತಿನ ವರಿದಿನ ದಹಿಲ ಪೂರಲ ಮಿಕ್ಸ್ ಮಂತ್ ಬುಡ್ಕ ಪೂರಲ ಪಾಡ್ ಬುಡ್ಕ नाना नेक ಕೂಡ ಲಾಯ್ಕಡ್ ಕಲತ್ ಗೆತ್ತೊಲ್ಲೆ ಸೊ ಯಾನಿರ ಸುರುಟ್ಲ ಪಂತೆ ನೆಕ್ ನಮಕ್ ನೀರ್ ಆ್ಯಡ್ ಮನ್ಪರೆಜ್ಜಿ ಇರ್ನ ಬಂದ ಒಂತೆ ಗಟ್ಟಿ ಆಂಡ ಇರ್ ದಹಿಯ ಆ್ಯಡ್ ಮನ್ಪ್ಲೆ ನೀರ್ ಬಿಲ್ಕುಲ್ ಬಿ ಆ್ಯಡ್ ಮನ್ಪೋರ್ಚಿ ನೆಕ್ ದ ಗೋಲಿ ಬಜದ ಕಾಂಬಿನೇಷನ್ ನೆನಪ್ದಿಲೆ ಏಪಲ ಪುಳಿ ಬಕ ತೀಪೆ ಪುಂಡು ಗೋಲಿ ಬಜದ ಬ್ಯಾಟರ್ ನಮ್ಮನೆತ್ತ ರೆಡಿ ಆತಂತ ನೆತ್ತ ಇರ್ ಕನ್ಸಿಸ್ಟೆನ್ಸಿ ತುಯ್ಯಡ ನೆಟ್ಟು ಒಂಚು ಸ್ಟಿಕ್ಕಿನೆಸ್ ಉಂಡು ತೋ ನಮಕ್ ಇಂಚೆನೆ ಸ್ಟಿಕ್ಕಿನೆಸ್ ಬೋರ್ಡ್ದಾಗ ನಮಕ್ ಬುಡ್ರೆ ಈಸಿ ಆಪುಂಡು ಗೋಲಿ ಬಜೆ ಎಣ್ಣೆಡ್ ತೋ ನನ್ನ ನೆಕ್ ನಮ್ಮ ಒಂಜಿ ಗಂಟೆ ಇಂಚೆನೆ ಬರೀಡ್ ದೀದ್ ಬುಡ್ಕ ಒಂತೆ ಪೊಡ್ತು ಬರೀಡ್ ದೀನೈಟ್ ಒಂದು ಲಾಯ್ಕ್ ಒಂಚೂರು ಉರ್ಗುದ್ ಬರ್ಪುಂಡು ಬೇಸಿಕ್ಲಿ ಎಚ್ಚತ್ತು ಒಂತೆನೆ ಅವ್ರು ಒಂದು ಲಾಯ್ಕ್ ಫ್ಲಪ್ಪಿ ಬರ್ಪುಂಡು ಗೋಲಿ ಬಜೆ ಸೊ ಒನ್ನಾಡ್ ಬಕ್ಕ ನಮ್ಮ ತೂಕ ಗೋಲಿ ಬಜೆ ಬುಡ್ಪುನಂಚ ಸೊ ನೆಕ್ಕಿತ್ತೆ ಒಂಜಿ ಗಂಟೆ ಇಂಚೆನೆ ಬರೀಡ್ ದೀದ್ ಬುಡ್ಲೆ ಒಂಜಿ ಗಂಟೆ ಆತನ್ ನಮ್ಮನ ಬ್ಯಾಟರ್ಲ ರೆಡಿ ಆತನ್ ಗೋಲಿ ಬಜೆಗೋಸ್ಕರ ಸೊ ಬಲೆ ಇತ್ತೆ ನಮ್ಮ ಗೋಲಿ ಬಜೆ ಎಣ್ಣೆ ಬುಡ್ಕ ಯಾನ್ ಗೆತ್ತೊಂದೆ ಒಂಜಿ ಬಣಲೆ और ಬಣಲೆಗೆ ಯಾನ್ ಎಣ್ಣೆ ಪಾಡ್ಬಿಡ್ತೆ ನಮಗೊಂತೆ ಡೀಪ್ ಫ್ರೈ ಮನ್ಪುಂಡು ಅಂಚೆ ಎಣ್ಣೆ ಜಾಸ್ತಿ ಬೋಡು ಸೊ ಬಣಲೆ ಏತ್ ಗುರಿ ಇಪ್ಪುಂಡತೆ ಅತ್ ಲೈಕ್ ಆಪುಂಡು ಫ್ರೈ ಮನ್ಪರೆ ಎಣ್ಣೆ ನಮ್ಮನ ಲಾಯ್ಕಡ್ ಬೆಚ್ಚಾದ ರೆಡಿ ಆತನ್ तो ನಮ್ಮ ಮೂಲಿತ್ತೆ ಗೋಲಿ ಬಜೆ ಬುಡ್ಕ तो ಮೂಲ್ ಯಾನ್ ಗೆತ್ತೊಂದೆ ಬ್ಯಾಟರ್ और ಮೂಲ್ ಯಾನ್ ಒಂತೆ ಕೈಟ್ ಗೆತ್ತೊಂದುಲ್ಲೆ ಬಂದ ಇರ್ತು ಎಡ ಒಂಚೂರು ಕಿಂಜ ಬಾಲ್ ಗೆತ್ತೊಂದುಲ್ಲೆ ಮೂಲ್ತುಲೆ और ನನ್ನ ನೆಕ್ಕಿ ಎಣ್ಣೆದುಲೆ ಪಾಡ್ ಬುಡ್ಪೆ ಸೊ ಫಸ್ಟ್ ಗೋಲಿ ಬಜೆ ಬುಡಿಯ ಅಂಚನೆ ಯಾನ್ ಒಂತೆ ಬ್ಯಾಟರ್ ಕೂಡ ಕೈಟ್ ಗೆತ್ತೊಂದುಲ್ಲೆ और ನೆಕ್ಕಿ ಇಂಚ ಮೆಲ್ಲ
ಎಣ್ಣೆಡೆ ಬುಡುಪೆ ಮಸ್ತ್ ಈಸಿ ಪ್ರೊಸೀಜರ್ ಉಂಡು ದಾಲಲ ಹಾರ್ಡ್ ಆ್ಯಂಡ್ ಫಾಸ್ಟ್ ರೂಲ್ ಇಜ್ಜಿ ಒಂತೆನೆ ಕಿಂಜನೆ ಗೋಳಿ ಬಜೆ ಬುಡ್ರೆ ದ್ಯಾಗ ಒಂದು ಎಣ್ಣೆ ಪಾಣ್ಯಕರ ಒಂದು ಫ್ಲಪ್ಪಿ ಹಾಕೊಂಡು ದ್ಯಾಗ ನಮ್ಮ 1 hour ದೀದಿತ್ತ ನೆಕ್ ಲಾಯ್ಕಡ್ ಫರ್ಮೆಂಟೇಷನ್ ಆರೆ ತೊ ಉಂದಿತ್ತೆ ಫ್ಲಪ್ಪಿ ಆರೆ ಸುರ ಹಾಕೊಂಡು ತೊ ನೆಕ್ ಏತ ಹಾಕೊಂಡು ಚೂರೇ ಬ್ಯಾಟರ್ ಪಾಡ್ಲೆ ಅವ್ರು ಒಂದು ಒಂತ ಮಲ್ಲನೆ ಹಾಕೊಂಡು ಸೊ ಇಂಚೆನೆ ಸಿಂಪಲ್ ಪ್ರೊಸೀಜರ್ ನಮ್ಮ ಪೂರಲ ಗೋಲಿ ಬಜೆ ಮೆಲ್ಲ ಮೆಲ್ಲ ಬುಡ್ಕ और नना गैस मीडियम फ्लेम दीद नेक लायकड़ कायाद गे तोनले नना नेक मेल्ला स्पूनु यावला चम्मच पाड्द नेक ಗೆತ್ತದ ಟರ್ನ್ ಮನ್ಪ್ಲೆ ಮೆಲ್ಲ ಮೆಲ್ಲ और गैस गित्ते लो फ्लेम दीले जब ये टर्न मान फर और मूल इर्तु यड़ यान वरक ಹೆಚ್ಚು ಪಾಡ್ದ ಜಿ ಗೋಲಿ ಬಜೆ ಯಾನ್ ಒಂತೆನೆ ಪಾಡ್ನಿ तो मूल इर ಒಂತೆ ಓವರ್ ಕ್ರೌಡಿ ಮನ್ ಪೋರ್ಚಿದಾಗ ಈನ ಹಾಪುಂಡು ಇರ್ ಹೆಚ್ಚು ಪಾಡ್ಯಾಡ ಒಂದು ವರೆ ಅಂಟರೆ ಸುರ ಹಾಪುಂಡು ಗೋಲಿ ನಮ್ಮನ ಫಸ್ಟ್ ಲಾಟ್ ಗೋಲಿ ಬಜೆದ ರೆಡಿ ಆನ್ ಬೇದನ್ ತೊ ಮೂಲ್ ತಿಯಡ ನೆತ್ತ ಕಲರ್ ತಿಯಡ ಎತ್ತು ಶೋಕ್ ಒಂಜಿ ಗೋಲ್ಡನ್ ಬ್ರೌನ್ ಕಲರ್ ತಿಕ್ಕದ ನಮಕ್ ತೊ ಇತ್ತೆ ನಮ್ಮ ನೆಕ್ ಟ್ರಾನ್ಸ್ಫರ್ ಮಂತ್ ಬುಡ್ಕ ಕಿಚನ್ ಟವಲ್ಗೆ ಎಕ್ಸಸ್ ಆಫ್ ಆಯಿಲ್ ವೈತೋನಾಡ್ ಅಂಚನೆ ಇತ್ತೆ ನಮ್ಮ ಸೆಕೆಂಡ್ ಸೆಟ್ಲ ರೆಡಿ ಮನ್ಪು ಅಂಚನೆ ಇತ್ತೆ ಯಾನ್ ಸೆಕೆಂಡ್ ಸ್ಲಾಟ್ ಲೇರೆ ತೋಜಾವೆ ರೆಡಿ ಮಂತ್ ತೊ ಮೂಲ್ ಒಂತೆ ಯಾನ್ ಬಂದ ಕೈಟ್ ಗೆತ್ತೊಂದೆ ಅವ್ರ ನೆತ್ತ ಎಣ್ಣೆದುಲೆ ಪಾಡ್ಬಿಡ್ಪೆ ಸೊ ಮೂಲ್ ಯಾನ್ ಚೂರ್ ಬಂದಾನೆ ಗೆತ್ತದು ಎಣ್ಣೆದುಲೆ ಪಾಡೊಂದುಲ್ಲೆ ಕೈತ ಯೂಸ್ ಮನ್ಪ್ಲೆ ಇರೆಗಾಗ ಕೈಟ್ ಬಂಗ ಹಾಪುಂಡ ಇರ್ ಸ್ಪೂನ್ಲ ಯೂಸ್ ಮನ್ಪುಡಿ ತೊ ಒಂತೆ ಸ್ಪೂನ್ ಗೆತ್ತದ ನೆಕ್ ಪಾಡ್ಬುಡ್ಲೆ ಎಣ್ಣೆ ದುಲೆ ಮಸ್ತ್ ಈಸಿ ಉಂಡು ಗೋಲಿ ಬಜೆ ಮನ್ಪರೆ ಮಸ್ತ್ ಸಿಂಪಲ್ ಉಂಡು ಸೊ ಮೂಲ್ ತಿಯಡ ತೊ ವರನೆ ಓವರ್ ಕ್ರೌಡಿ ಮನ್ಪೋಡ್ಚು ಜ ವರೆ ಅಂಟರೆ ಸುರ ಹಾಪುಂಡು ಏ ತೀರ್ನ ಬಣಲೆ ಮಲ್ಲ ಉಂಡೆ ಐತ ಪ್ರಕಾರನೇ ವರ ಗೋಲಿ ಬಜೆ ಪಾಡ್ರೆ ಪ್ರಯತ್ನ ಅನ್ಪ್ಲೆ इतने नेक मेला मेला गैस लो फ्लेम दीद नेक मेला मेला टर्न मन्प्ले और नेक्ला नमक इत्ते गोल्डन ब्राउन आपुरा मुटा नेक लायकड़ नमक फ्राई मंत गेतोंड्र तो गैस नाना मीडियम फ्लेम दीद नेक लायकड़ कायारे बुಡ್ಲೆ ಸೆಕೆಂಡ್ ಸ್ಲಾಟ್ಲ ನಮ್ಮನ್ನ ರೆಡಿ ಆಯ್ತು ಗೋಲಿ ಬಜೆದ ತೊ ಮೂಲ್ ತಿಯಡ ಒಂದುಲ ಬ್ರೌನ್ ಕಲರ್ ತಿಕ್ಕದ ನಮಕ್ ಪರ್ಫೆಕ್ಟ್ ಗೋಲ್ಡನ್ ಬ್ರೌನ್ ಸೊ ನೆಕ್ಲೆತ್ ನಮಗೆ ಎತ್ತು ಬುಡ್ಕ ಕಿಚನ್ ಟವಲ್ಗೆ इंचने नम बाकीदला गोली बजे प्रिपेर मंतना यानी रे प्लेटिंग मंत हो जावे नमना गोली बजे अंचातंड गोली बजे नमना रेडी आतन पर्फेक्ट मैंग्लोरियन स्टाइल गोली बजे मस्त टेस्टी आतन मूल इते यान वंजी गोली बजे इरेक तो जावे कि नमना कट मंत गोली बजे उलाइड अंच तोजन तो मूल तुले इते कट मंत पुनगरे गोत्ता उंद येतु सॉफ्ट आतंडो और उलाइद स्टफिंग ला मस्त सॉफ्ट उंडो और मस्त टेस्टी ला आतंडो डेफिनेटली रेसिपी इला ट्राई मन्प्ले निगुलो और निगोना फैमिली नगले तिल्पाले गोली बजे अगले गुला मस्त इष्ट आपुंडो वीडियो पूरा तूदाय बका प्लीज़ वीडियो लाइक मन्प्ले इरना वंजी लाइक इंक मस्त मोटिवेशन कोर्पुंडो ये तापुंडात निगोना फ्रेंड्स बका फैमिली नगोनट एन्न रेसिपी शेयर मन्प्ले अगुल इल्ला ट्राई मन्पडे एन्न रेसिपी और एन्न कमेंट सेक्शन निगुल इंक फीडबैक कोरले कि निगलेग एन्न रेसिपी अंचा अंड और यान प्रयत्न मन्पे ईच एंड एवरी कमेंट रिप्लाई कोर्रे एना चैनल अगर पसात उल्लड़ा इनी एना फर्स्ट वीडियो तुवंद उल्लड़ा तो प्लीज़ एना वीडियो को लाइक करले और एना चैनल के सब्सक्राइब मन्प्ले बरीट वंजी बेल आइकन लेरे तोजु अल्पला इर प्रेस मन्प्ले दैग इरेग नोटिफिकेशन तिक्कुन यानी यदा वीडियो पाडवे आदाग नर नमतिक कुडोंजी पसात रेसिपी दोट्टु अद मुट मातले सुरक्षितवाद इप्ले थैंक यू बाय टेक केयर।